ಅಂಚ ಬೇತೆ ಕಲೆಟಿತ್ತಾರ ಅದೆಲ್ಲ ಅವು ಮಾಮೂಲಿ ಅತ್ತಿ ಶಾಲೆಗೆ ಹೋಗಿ ಅವಳು ದಾದಾನೆಲ್ಲ ವಾರ್ಷಿಕೋತ್ಸವ ಶಾಲೆದ ವಾರ್ಷಿಕೋತ್ಸವ ಇಂಜಿನ ಆನಕ ನಮ್ಮದೆಲ್ಲ ಕಾಂಪೀಟ್ ಮಾಡ್ಬೋಡ ಹೋಗಿ ಮಲ್ಪೋಡು ಫಸ್ಟ್ ಚಂದ್ಮೇಶ್ ಮನ್ಪೋಡೆ ఇక్కడ పాతేర్న ಹತ್ರ ಪೂರ ಇಂಟರ್ವ್ಯೂಡು ಪಚ್ಚ ಪನೊಂದು ಚಂದ್ಮೇಶ ಬರ್ಪುಂಡು ಕ್ವೆಶ್ಚನ್ ಸೇಮ್ ಬರ್ಪುಂಡು ಒಂದು ಅವಾಗ ನಮ್ಮ ಫಸ್ಟ್ ಮಲ್ತೇನು ಪನೋಡೆತ್ತ ಅಂಚ ಚಂದ್ಮೇಶ ಮಂತ ಚಂದ್ಮೇಶ ಅಲ್ಲ ಮಲ್ಲೊಪ್ಪು ವೇಷ ಮಲ್ಲ ಜೀತೆ ಮಲ್ಲ ಇತ್ತು ಜೌಕುಲಾಟಿಗೆ ಡಾತೆ ಮಲ್ಲ ಮಲ್ಲ ವೇಷ ಮುಂದೆ ಮೈಸಾಸ ವೇಷ ತುಯ್ಯರ ಪೊರ್ಲಿತ್ತು ಆ ಪೊರ್ಲುದಾಲ ಜಾನಪಗಂಚಿನ ರಾಜಕೀಯದ ಒಂಜಿ ಮಂತಿದ್ದೆ ಪುಡಾರಿ ದಾದಾ ಪಾತೆರ್ದಾರಂದಿಗೇನು ಚಿತ್ರ ನೆನಪಿಜ್ಜವು ರಾಜಕೀಯ ಪುಡಾರಿ ಮಂತಿದ್ದೆ ಬಕ್ಕೊಂಜಿ ಎನ್ನ ಕಣ್ಣೊಂಚೂರು ಎಲ್ಲಿಯ ಗೊತ್ತಾನೆ ತೋಜಿನತ್ತೆ ಅತಿ ಏನೋ ಕೋಡೆದ ಅಂದ್ರೆ ಏನದು ನಿದ್ರೆ ಗಜ ಇಜ್ಜವು ಕಣ್ಣಂಚನೆ ಎಲ್ಲಿಯನಿ ಯಾನ್ ಚೈನೀಸ್ ತಾನ ಒಂಜಿ ಕ್ಯಾರೆಕ್ಟರ್ ಮಂತಿದ್ದೆ ಅವು ಸೂಟ್ ಅಪ್ ನಮ್ಮ ನಂದು ಯಾನ್ ಕೋಡೆ ನಿದ್ರೆ ಡ್ರಾಮಾ ಇತ್ತು ಡ್ರಾಮಾ ಡೈಲಿ ಉಂಟು ನಿದ್ರೆಲ್ಲ ಕಮ್ಮಿ ಅಂಚದು ಓಕೆ ಈರು 10 ಗಂಟೆಗೆ ಬರೋಡು ಕಾಂಡೆ ಬಂಡಿಗೆ ಬರಂದಗುಳ್ರೆ ಅಂದು ನಿದ್ರೆ ಪಡಂಚಿ ಬತ್ತನೆ ಸೀದ ಅತ್ ಬಯ್ಯಾಣಲ್ಲ ಕಣ್ಣೆಲ್ಲೇ ನೀರ್ನ ಅನ್ನಂದು ಕಣ್ಣು ಒಂಜಿ ದೇವರನ ಒಂಜಿ ಹೊರವು ದಾದ ಗೊತ್ತಿಜ್ಜಿ ಕಣ್ಣೊಂಜಿ ಎಲ್ಲಿ ಕೊಡ್ತೇವೆ ಕಣ್ಣಲ್ಲಿ ಒಂಚೂರು ಮಲ್ಲ ಕೊಡ್ತೇವೆ ದಾದನ ಆತು ಅಂದು ಗೊತ್ತುಂಡು ಒಂದಪ್ಪ ಅದು ಜಾಗ ಇತ್ತು ಕೊಡ್ತು ಅಲ್ಲಿ ಜಾಗ ಎತ್ತಿನಪ್ಪ ಜಾಗ ಮಲ್ಲ ಉಂಡು ಒಂಜಿ ಫಸ್ಟ್ ಸೆನ್ಸ್ ಮುಟ್ಟುಂಡು ಮೋಡೆ ಮಲ್ಲತ್ತಿ ಅವು ಜಾಗೇನತ್ತ ಫಸ್ಟ್ ಟೈಮ್ ತೇನೆ ಮಾರ್ರೆ ಪೂರ ಜೀವಡ ಕಣ್ಣು ಮಾತ್ರ ಇಲ್ಲೇ ಕೊಡ್ತೀನಿ ಮಂಡ ಅಂದು ಅವೇ ದೇವಡ ನಟ್ಟಿಜಾರ ದೇವರ ನಾ ದುಂಬೆ ಅನ್ನ ನಟುದು ಹೆಂಗೆ ಗೊತ್ತಿತ್ತು ನಾನು ಯಾರು ಕಣ್ಣು ಈತೆ ಇಲ್ಲೇ ಕೊರಪೇರೋದು ಗೊತ್ತಿತ್ತು ನಾನು ಬಂಜಿದಲ್ಲೇ ಕುಲೊಂದು ನಟುದ ದೇವರ ಕಣ್ಣು ಮಲ್ಲ ಅಪ್ಪ ಮಸ್ತ್ ಮಲ್ಲ ಕೊಡ್ತೀವಿ ಕಣ್ಣು ಅಂಚೆ ಕಣ್ಣು ಕಲಾವಿದ ಗೇಪಲ್ಲ ಕಣ್ಣು ಮಲ್ಲ ಬೋಡಿಗೆ ಅದೇನು ಕಣ್ಣು ಎಲ್ಲಿಯ ಆಂಡಲ್ಲ ದೇವರ ಕೈ ಬದ್ದೇರು ಶಾರದ ಮಾತು ಅಂಚೆ ಅದು ಜನಕುಲು ದೆತ್ತೊಂದೇರು ಚೈನೀಸ್ ಕ್ಯಾರೆಕ್ಟರ್ ಮಾಡ್ತೀನಿ ಅಂದ್ ಅವು ಕೆಬಿಕ್ಕೆ ಚಕ್ಕುಲಿ ಬುರಗಾಟದು ಎಲ್ಲಿ ಒಪ್ಪನಾಗ ನೀರು ಚೈನೀಸ್ ಅಂದ್ ಕೆಬಿಕ್ಕೆ ಚಕ್ಕಲಿ ಬುರಗಾಟದ ಕುಂಟಿ ಮೈಪು ಉಂಡಾತು ಇಲ್ಲೇ ಸೀಂಕ್ರಿ ಕುಂಟಿ ಮೈಪು ಗೊತ್ತುಂಡ ಕೆಲವರಿಗೆ ಗೊತ್ತಿಪ್ಪು ಮಾರಿ ಇತ್ತದಾಗಲೇ ಗೊತ್ತಪ್ಪ ಒಂದು ಕುಂಟಿ ಮೈಪು ಅಂದ ಅವು ಅಡ್ತು ಕುದ್ದಿ ಆಪುನ ಮೈಪು ಕುಂಟಿ ಮೈಪು ಅಂದ್ಬಿಡಿ ಆಯ್ತಾ ಸೀಂಕ್ರಿ ಇದ್ದಿತ್ತೆ ಮಲ್ಲಪ್ಪನದು ಐನು ಬರೋ ಇಡೀ ಕಿರೀಟದ ಲೆಕ್ಕ ಬಂದದ್ದು ಇಂತೆಂಜಿನ ಬಂದ ಹಬ್ಬ ಜೋಕ್ಲಾಟಿಗೆ ಆ ಮರಲು ಬರೋ ಕಾನ್ಸೆಪ್ಟ್ ಎಂಜಿನ ಪೊಕ್ಕಡ ಇಂಜಿನ ಚೈನೀಸ್ ಅವ್ರಿಗೆ ಬರ್ಬಿನಿ ಯಾನ ಬಾಸೈಡ್ ಪಾತೇರ್ನಿ ಐನು ಬೊಕ್ಕೋರಿ ತುಳುಟು ಪನ್ಪನ್ ತುಳಿ ಆ ಟೈಮ್ ಕಲ್ಪನೆ ಎಂಚ ಉಂಟು ಶಾಲೆ ಒಣಗುರ ದಾದಾನ ಅನ್ಬೇಕು ದಾದಾನ ಒಂಜಿ ಪೊಸತ್ತು ಬೋಡು ಮಾತೆಲ್ಲ ಕಲೆ ಇತ್ತು ಅನ್ನ ಫಸ್ಟ್ ಪ್ರೈಜೇ ಪ್ರೈಸ್ ಫಸ್ಟೇ ಪೂರೆಟ್ಲ ದೇವರದಟ್ಟು ಆಶುಭಾಷಣ ಸ್ಪರ್ಧೆ ಅವಡು ನೆಟ್ ಚದ್ಮೇಶ್ವರ ಅವಡು ಪೂರೆಟ್ಲ ಅಪ್ಪ ಪಣವಂತೀರು ಎಲ್ಲಿಂದ ಬೇತೆ ಇರಲಿ ಕಾಂಪಿಟೇಷನ್ ಮನ್ಪಡ ಬೊಡ್ಚಿ ಒಣವಂತೀರು ಅಂಚ ನಾನು ಪುಗಾರ್ನತ್ತು ಒಂದು ಶಾಲದ ರೆಕಾರ್ಡ್ಸ್ ತೂವಲಿರಿ ಇಚ್ಚಪ್ಪ ಇರಪ್ಪ ಸುಳ್ಳು ಬನ್ನಾರ್ರಿ ಅಂಚತ್ ಇಲ್ಲಡೆ ಪಪ್ಪ ಅಮ್ಮ ಏರ್ ಬರೈತೆ ನೀವು ಇಲ್ಲಡೆ ಅಪ್ಪ ಅಮ್ಮ ಬೊಕ್ಕ ಎನ್ನಡ್ದು ರಡ್ಡು ಐದು ಜನ ಒಲ್ಲೇರು ಮೂಜಿ ಮೆಗ್ದಿನಕಲು ರಡ್ಡು ಮೆಗ್ಗಿನಕಲು ಅಂಚ ಇತ್ತೇರು ಇತ್ತ ಅಪ್ಪ ಅಮ್ಮ ತೀರ್ಬೋತೇರು ಬೊಕ್ಕ ಒಂಜಿ ಎಲ್ಲಿ ಮೆಗ್ಗೆಲ್ಲ ತೀರ್ಬೋತೆ ಅಂಚ ಶಾಲೆ ಪೋನಾಗ ಪೂರ ಒಟ್ಟಿಗೆ ಅಪ್ಪ ಎಲ್ಲಿ ಜೋಕ್ಲಾತ್ ಅಬ್ಬ ಅಕಲ್ಪುರ ಅಕಲ್ ಕಲೆಕ್ಟಿವ್ ರಂಗಬೊಮ್ಮಿಡು ಮೆಗ್ಗಿಯಲ್ಲಿ ಕೇನೆ ಸುರೇಶ್ ಕುಲಾಲ್ ಬರೀ ಅದ್ಭುತ ಕಲಾವಿದರು ಅಂದ್ ಮೆಗ್ಗಿಯನ್ನು ಅಂದು ಆಯನ ಆಯಲ ವಿಲನ್ ಮನ್ಪಿ ಕಾಮಿಡಿ ಮನ್ಪಿ ಪೊಣ್ಣು ಮನ್ಪಿ ಪೊಂಜವು ಮನ್ಪಿ ಪೂರ ಕ್ಯಾರೆಕ್ಟರ್ ಅಂದು ಒಟ್ಟಿಗೆ ಒಂಜೇ ತಂಡಡು ಚಾಪರ್ಕ ತಂಡೋಡು ಯಾನು ಫಸ್ಟ್ ಬೈದೀನಿ ಯಾನು ಚಾಪರ್ಕ ತಂಡದೊಂದು 34ನೇ ವರ್ಷ ಚಾಪರ್ಕ ತಂಡೋಡು 93 ಬೈದೆ 93 ಹೆಂಗೆ ಚಾಪರ್ಕ ತಂಡೋಗಿ ಬರ್ತೇವಕ್ಕ ಹಿಂಗೆ ಮದುವೆ ಆಯ್ನಿ 95 ಹೆಂಗೆ ಮದುವೆ ಆಯ್ನಿ ಹೆಂಗೆ ಮದುವೆ ಅದು ಜೋಕುಲು ಅಂಡು ಜೋಕುಲ ಯಾಕೆ ಜೋಕುಲ್ ಮಲ್ಲ ಯಾರು ಜೋಕುಲ್ ಮಲ್ಲ ಅದು ಮಗಳೇ ಮದುವೆ ಅಂಡು ಚಾಪರ್ಕ ತಂಡೋಡು ಪುನಗನಿ ಗೊತ್ತಾರು ಬಲ್ಲಿ ಅವು ಕಲಾವಿದರಿಗೆ ಪ್ರಾಯ ಇಜ್ಜತಿ ತಪ್ಪ ಫೋನಾಗನೆ ಗೊತ್ತಾಗ ನಾವು ಅಮ್ಮೀರ್ ಪೋಯರ ಇಜ್ಜಿ ಪ್ರಾಯ ಗೊತ್ತಾಯಿರ ಬಲ್ಲಿಗೆ ಕಲಾವಿದರ್ನ ಪೊನ್ನುಲ್ನ ಆಣುಲ್ನ ಏರ್ನ ಪ್ರಾಯ ಗೊತ್ತಾಯಿರ ಬಲ್ಲಿ ಇರೆಂಚಾವು ಮೇಂಟೈನ್ ಮಾಡ್ಬೋದು ಈ ತೋರ್ಸೋಡಿ ಅಂತ ತೂವೊಂದುಲ್ಲೆ ಇರೇನು ಎಲ್ಲಿ ನೀರೇನು ತೂವೊಂದುಲ್ಲೆ ಆ್ಯಕ್ಚುಲಿ 34 ವರ್ಷ ನಾನು ಬಂದಾಗ ಸಾಧಾರಣ ಎಂಕ್ಲಂತೆ ಪುಟ್ಟದು ಒಡ್ಚ ಅಂದು ನಡತ ಅಂದು ಹತ್ತು ಅಭಿಪ್ರಾಯ ಹತ್ತು ಎಂಕ್ಲಿಗೆ ಇತ್ತ ಒಂತೆ ಕೈತಲ್